ಸರತೆ ಅಲ್ಲ. ಯಾವ ಚೂರ್ಕೆ ಪ್ರಭುದಿಲ್ಲಿ ಇತ್ತೆ ಪಡೆ ನಾನು ದೀಪ ಹೋತು ಅಲ್ಲಿ ಫಸ್ಟ್ 2:30 ಗಂಟೆ ಇತ್ತ ಕಲ್ಪುನ ಅಂಚ ಜೋಜಂಬರು ಜೋಜಿ ಮಂತ್ರಿ ಮೂಕೊತ್ತು ಜೋಜಿ ಮಂತ್ರಿ. ಈ ಬೆಂಗಳೂರಿಗೆ ನೋಡುವ ಏನು ಕೈಕ್ ಪೂಜೆ ಕೊರೋನಾ ಕಟ್ಟದ ಲೈಟ್ ಕಣ್ಣು ಕರಿಯರ ಕಟ್ಟು ತೋಡ್ತೀರಾ ಭಾರತ ಹೌದು. ಮೂಜಿ ಕೊರಿತ್ತು. ಹೂವಲ್ಲುಂಡು ಏತು ಬರ್ತಾ ಮೂಜಿ. ಮಜ್ಜಿ ಐನೊಂಜಿ ಚೌಲಿ ವಾಡು ಒಂಜಿ ಒಂಚೂರು ಮಂಜಲ್ ಮಂಜು ಬಿಸಿ. ನೀರು. ಯಾವ್ದ ಮಂಜಾಲೆ? ನೀರು. ಮಜ್ಜಿ ನೀರು ಬೆಲ್ಲಕ್ಕೆ ಬೇಕಾ? ಅಮೃತ ಮಂಜೆಗೆ ಬೊಕ್ಕ ಶುದ್ಧ ನೀರು. ಅಮೃತ ಪಾಡಲ್ಲ. ಅಮೃತ ನಮ್ಮಲು ಪಾಡ್ದೆ. ಮಜ್ಜಿ ಉಂಡತ್ತಾ? ಒಂಜೆ ಒಂಜೆ ಪೀಸ್ ಯಾವ ಐಕೆ ನೀರ್ಲ ಕೂಡ ನೀಟ್. ನೀರಾರು. ಪಡ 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 ಪಡ. ಅಲ್ಲಿ ಪಿರಾಗುದಿಲ್ಲ, ನಡು ತಾಗೆಲ್ಲ ಪಿರಾಗುದಿಲ್ಲ. ಅಲ್ಲಿ ಪಲಾವು, ಅಲ್ಲಿ ಪಲಾವ್ ಸುತ್ತಲ ತಗೊಂಡಿರ ಬೇತ ಚೂರು ಕಲರ್ ಚಿನ್ನ ಮಾಡ್ದದ. ಸೈಡ್ ಸೈಡ್. ಉಲಾಯ್ಡ್ ಉಂಡು, ಉಲಾಯ್ಡ್ ಉಲಾಯ್ಡ್ ಉಂಡು ಆಯ್ತಾ? ಹೌದಾ? ಇದು ಮಜ್ಜಿ ನೀರು ದೀಪನ. ಸರಿ. ಇದು ದೀಪನ. ಗೊತ್ತಿಜಿ. ಮಜ್ಜಿ ಹಾಕ್ರೆ ಗೊತ್ತು. ಹಾಂ. ಮಜ್ಜಿ ಉಂಡು, ಮಜ್ಜಿ. ಇದು ಶುದ್ಧನಾ? ಶುದ್ಧ ನೀರು, ಖಾಲಿ ಕೈ ಬಾಯಿ ಶುದ್ಧ ಅನ್ಪೇರು. ಬೊಕ್ಕ ಪೂರ ಸಿಂಧದತ್ತ ಕೈ ಬಾಯಿ ಶುದ್ಧ ಅನ್ಪೇರು. ಬಣ್ಣ ಬಟ್ಲು ಬೂತು. ಆ ನೀರು ಮಗ್ರು. ತಂದರೆ ಅಲ್ಪ ಆಗಿರೋ. ನಲ್ಲಣ್ಣ. ಇಲ್ಲ. ಅನಾನಸ್ ಉಡುಪಿ ಗೊತ್ತಾಡ. ಬಡಿ ಬಡಿ. ಹರಿ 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 ಹರಿ. ಕೈ ಮುಗಿಯಾರ. ಈ ಮೂಲಕ ಪ್ರಾರ್ಥನೆ ದಾನ ಗೌತುಪುನಲ್ಲಿ ಅಲ್ಲಿ ಬಲಸನ ಪೂರ ಬಲಸ. ಗೊತ್ತಾದ ದೇವರು. ಮೂಲ ಕೈ ಮುಗಿತಾತ ಆಗ್ಲಿ ಪೊತ್ತಪಣ ಅಲ್ಪ ಆಗ್ಲಿ ಕೈ ಮುಗಿತು ಪೊತ್ತು ಪೊತ್ತ ಅಂದ್ರೆ ಪೂರ ಆಗ್ತದೆ. ಮೂಲ ರೂಪ ಇದೇ ಬಿಡತ್ತ. ಹೌದಾ? ಒಂಜಿ ಅಂಚ ಬಲ್ಲ. ಓ ಓ ಕಲ್ಲುಟ್ಟಿ ನೋಟಿಸ್ ಪ್ರಯತ್ನ ಇತ್ತೆ ನೇಮಳ ಕಡುಂಡ ಫಸ್ಟ್ ಕುಲೆಕ್ ಕೊಟ್ಟು ಹ್ಞೂ. ಅಂಚ. ಅಂಚ. ಬೆಳೆ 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 ಬಾಲಕೃಷ್ಣ, ಬಲ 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 ಇಂಚೋಳ. ಇದು ಕಾಲಾವಧಿ ಕೊಡ್ತೀನಿ ಅಂಚ ಕೋಡೆ ಎಂದು ಗಣಮೋಗರ ಮಲ್ತದೆ. ಇನಿ ಇಂದು ವರ್ಣರು ಪಂಜುರ್ಲಿ ಮುಖಾಮುಲಿಗಾಗಲ. ಮಧ್ಯಾಹ್ನ. ಮಧ್ಯಾಹ್ನ ಮಲ್ತಾನೆ. ಓ ತಂಬಿಲ ಕಟ್ಟದು ಈ ಬೈಯಡ್ ರಾವ್ ತಗೊಳಿಕ್ಕೆ ಬಳಸ ಇತ್ತೆಂದು ಕಲ್ಲುರೊಟ್ಟಿ ಬಳಸಲು ಅಂಚನೆ ನೆಟ್ಟು ಆ ಒಂಜಿ ತಪ್ಪಿತ್ತಿನ ತಪ್ಪುನ ಪೂರ ಬುಡು ಬರ್ತದ. ಅಪ್ಪೆ ಕಲ್ಲುರೊಟ್ಟಿ ಈ ನಂಬಿ ಸಂಸಾರ ಪೊರ್ಲೋದು ಪೊರ್ಲೋಡು ಕಾತೊಂದು ಬರೋಡು ಮುಂಡకు ಏನು ಈ ಪತ್ತು ಜನ ತಂದು ಇಟ್ಟು ಪ್ರಾರ್ಥನೆ ಉಂಡು. ಸ್ವಾಮಿ ಮಕ್ಕಳೊಟ್ಟಿ ಇನಿದಾನೆ ಉಂಟು. ವರ್ಷಾವಧಿ ಪೋಂಡು ಕಾಲಾವಧಿ ಪತ್ತನೆ ಕಾಲಾವಧಿ ಪತ್ತನ ತಂಬಿಲನಿ ಇಂತಾತ್ ಗೊತ್ತೊಟ್ಟಿ ಕುದಾಡ್ಕದ ಮಣ್ಣು ನಿನ್ನ ಸಂಸಾರ ಸೇರ್ತು ಕೊರೊಂದುಲ್ಲೇರು. ಅಪ್ಪಗ ಇನಿದಾನೆ ಎಂದಾಗ ಎಂಕ್ಲ ಮಹಾನಗರಿ. ಅಪ್ಪಗ ಎಂಕ್ಲ ಮೀಂಚಿ ನೀಟಾಡು, ತುತ್ತಿಂಚಿ ತಲಿಯಾಟಾಡು, ಅಂಚನೆ ಕೆರಿಂಚಿ ಕೊಟ್ಟಾಡು, ಮಾಲ್ತಿಂಚಿ ಅಟಿಲ್ಟಾಡು, ಅಂಚನೆ ಪಾడించి ಅಗಿಲ್ಟಾಡು, ಅಂಚನೆ ಕೊಡತಿಂಚಿ ಬಂಡೋಡು, ಅರತಿಂಚಿ ಗಂದೋಡು, ಆಚಾರ ವಿಚಾರ ನೀತಿ ನಿಯಮ ಅನೇಕ ಬಗೆತ ತಪ್ಪು ಇಪ್ಪು. ಆ ತಪ್ಪನ್ನು ಈ ಮಾಯಟು ಮನ್ನಿಸವಂತು ಇನಿ ಕುದಾಡ್ಕದ ಸಂಸಾರ ನಿಕ್ಕು ಕೊರ್ನಂಚಿನ ಈ ಅಗೆಲ್ ಸೇವೆನ ಪೊರ್ಲುಡು ಸ್ವೀಕಾರ ಮಲ್ತೊಂತು ಮೇಲುಗೆ ಅಕಲ್ನ ನಂಬಿಕೆ ಅಕಲ್ನ ಪ್ರತಿ ಒಂಜಿ ವಿಚಾರವನ್ನು ಅಂಚನೆ ಅಕಲ್ನ ಇಷ್ಟ ಅಭಿಷ್ಟವನ್ನು ಮತ್ತು ಈಡೇರ್ಸದು ಕೊರೊಂತು ಅಕಲು ವಾ ಉದ್ದೇಶ ದೀವಂತಾರೆ ಅನ್ನು ಪೂರ ಈ ನೆನತಿನ ನೆರವಣಿಕೆಯನ್ನು ಪೂರ ಈಡೇರ್ಸದು ಕೊರೊಂತು ಅಂಚನೆ ಮೇಲು ಕಾಲು ಇನಿ ಕೊರ್ನಂಚಿನ ನಿಕ್ ಸೇವೆ ಎನ್ಮೆತಾತ್ ಇಲ್ಲಿಯಾದಿಪ್ಪ ಅವು ಅರವತ್ತದಾತ್ ಮಲ್ಲೇಂದ ಮಲ್ತೊಂದು ಇನಿ ಕೊರಿಂಚ ಅಗೇಲ್ ಸೇವೆನ ಈ ಕೊರ್ಲುಡು ಸ್ವೀಕಾರ ಮಲ್ತೊಂಡು ಹಿರಿಯರಿನ ದೀವಂತು ಅಂಚನೆ ಪತ್ತ ಸಮಸ್ಯೆಯನ್ನು ದೀವಂತು ಕುಟುಂಬಸ್ಥೆಯನ್ನು ದೀವಂತು ಎಂಕ್ಲು ಮಲ್ಪಿಂಚಿ ಪ್ರಾರ್ಥನೆ. ಅತ್ತೆ ಏನ್ ಲೆಕ್ಕ ಬಂತದೆ? ಲೆಕ್ಕ ಬಂತದೆ ಅಂತ. ಒಂಜಿಲ್ಲ. ತಪ್ಪಿತ್ತಿನ ಬುಡು ಪತ್ತದು ಪೊರ್ಲೋಡು ಕಾಪೋಡು ಮುಂಡದು ಕೈ ಮುಗಿಯೋದು. ಸ್ವಾಮಿ ಗುರು ಕಾರ್ಮಿಕರೇ, ಇದನ್ನೇ ಉಂಡ ಒಂಜಿ ಕುಟುಂಬದ ಇಲ್ಲದ ದೈವ ದೇವರನ ಆರಾಧನೆ ಅನಗ ಗುರು ಹಿರಿಯರ್ಲೆ ನೆನವರಿಕೆ ಮಲ್ಪುನ ಅಂಚನೆ ಕೊಡ್ತಿಪ್ಪುಂಡು. ಅವು ಎಂಚ ಅಂದ್ ಕೆನ್ನಗ ಅವು ಪುದ್ವರ್ಲ ಅಂಚನೆ ಪ್ರತಿಯೊಂದು ವಿಚಾರಲ ಅಂಚನೆ ಅಂಚ ದಿಪ್ಪುನ. ಇನ್ನು ದೈವ ದೇವರಿಗೆ ನಡಪುನ ಅಂಚಿನ ಪೊರ್ತುಡು ಕಾರಣವಾಗಿ ಬಲಸುನ ಪಂಡುದು ದುಂಬುರ್ದಿ ಮಲ್ತ ಮತ್ತೀರಪ್ಪ ಗುರು ಹಿರಿಯಕ್ಲಿಗೆ ಅಕ್ಲೆಗ್ ತಮ್ಮನ ಸೇವೆ ಮಲ್ಪನಂದು. ಅವಾಗ ಇಂತಾದ ಪೊರ್ತುಡು ಈ ಕುದಾಡ್ಕದ ಮನ್ನಡು ಕಲ್ಲುಟ್ಟಿ ಅಪ್ಪಿಗೆ ಅಂಚನೆ ವರ್ಣಾರ ಪಂಜುರ್ಲಿ ಮುಖಾಮಿಗೆ ಆಪಿಂಚಿ ಸೇವೆ ನಡತು ಬತ್ನಾಗ ಈ ಕಾರಣಗಿರಿ ಬಲಸುನ ಅಂಚಿನ ಪೊರ್ತುಡು. ಇಂಚ ರಾವತಗುಲೆ ಅವು ರಾವತಗುಲೆ ತೊಟ್ಟಿ. ಕೈಕಲ ಅಂದ್ ಅವು ಪೂರ ಆತ್. ಇತ್ತೆ ಈ ಕಾರಣವೇ ಬಳಸನ ಪೊರ್ತುಡು ಇನಿ ಆ ಕೊರ್ಪಣ ಜನ ವಾವೊಂಜಿ ರೀತಿಯ ತಪ್ಪು ಇತ್ತೆ ಮನ್ನಿಸಾತ್, ದುಂಬುಗಿ ಕುದಡ್ಕದ ಸಂಸಾರ ವಾವೊಂಜಿ ರೀತಿಯ ಪ್ರೇತ ಬಾಧೆ ಇಜ್ಜೆ ಅಂತೆ ಕಾತ್ ಸಂರಕ್ಷಣೆ ಮಲ್ತೊಂತು ನಿಖಲ ಬರುಡು, ನಿಖಲ ಪೂರ್ಣಾನುಗ್ರಹ ಇಪ್ಪೊಡು ಅನ್ನೋದಕ್ಕೆ ಏನಂತು ಈ ಕೊರ್ನಂಚಿನ ತಮ್ಮನ್ನು ನಿಖಲ ಪುರ್ಲೂಡು ಸ್ವೀಕಾರ ಮಲ್ತೊಂಡು ಹಿರಿಯಾಗ್ಲಿ ಅಂತ ಹೇಳಿ ಮಲ್ಪನ ಪ್ರಾರ್ಥನೆ. ನೀರಿಗೆ ಗ್ಲಾಸ್ ಉಂಟಾ? ಒಂಜಿ. ಗ್ಲಾಸ್ ಉಂಟಾ?